ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಸೋಮವಾರಡೆ ಉಳ್ಳೆ ಯಾನು ಪಂಡ ನಿಕ್ಲು ಲಾಸ್ಟ್ ವ್ಲಾಗ್ ಮುಗ್ಗಿನಾಗ ಸೋಮವಾರ ಆದಿತ್ತು. ಸೊ ಇನಿಪಿರ ಸೋಮವಾರ ಇನ್ನು ವಿಡಿಯೋ ಇತ್ತೆ ಸ್ಟಾರ್ಟ್ ಆವೊಂದುಂಡು ಎಂಚ ಏಪ ವಾದಿನ ಅಥವಾ ಇನಿ ಎಂಡ ಪೂರ ಕತೆ ಗೊತ್ತಿಚ್ಚು ಎಂಕ್ ಬಟ್ ಸ್ಟಾರ್ಟ್ ಅಂತೂ ಆತನು ಸೋಮವಾರ ಬಯ್ಯ 6 o'clock ಆತನ ಗಂಟೆ ದೇವರಿಗೆ ಪೂರ ದೀಪ ಪತ್ತದ ಆತುಜಿ ನಾನು ಪತ್ತಾವಡು ಬಯ್ಯ ಪೂರ ಎಂಕ್ ಬಯ್ಯ ಆನಾಗ ಒಂಚೂರು ಮೂಡ್ ಮಸ್ತ್ ಫ್ರೆಶ್ ಆದುಪ್ಪುಂಡು ಬಯ್ಯ ಅದು ಫ್ರೆಶ್ ಆದ ಬತ್ತಿ ಹೋಗಿ ಹೆಂಗೆ ಕೇಪಲ್ಲ ನಿಕಲ್ಡು ಒಂಚೂರು ಅಲ್ಲ ಪಾತಿರ್ಗ ಆನ್ ಫೀಲ್ ಹಾಕೊಂಡು ಮಸ್ತ್ ಸಲ ಅಂಚಾದಿತ್ತು ಆಲ್ಮೋಸ್ಟ್ ಕೆಲವೊಂದು ವೀಡಿಯೋಸ್ನ ಕುಲ್ತೂಲೆ ಬೋಡೋಡು ಬಯ್ಯಾಡ್ದೇ ಸ್ಟಾರ್ಟ್ ಹಾಕು ನಾವು ಕೆಲವರ ಮುಗಿಯೋಡು ಕೆಲವರ ನೆಕ್ಸ್ಟ್ ಡೇ ಒಂದು ಲಾಸ್ಟ್ ವೀಡಿಯೋ ಮಾತ್ರ ಒಂಚೂರು ಲಾಂಗ್ ಎಂಕ್ ಲಾಂಗ್ ನಿಕ್ಕಲಿಗೆ ರಪ್ಪ ಆದಪ್ಪು ಎಂಕ್ ಲಾಂಗ್ ಆಂಡ್ ಸ್ಟಾರ್ಟ್ ಮಲ್ತೆ ಬೊಕ್ಕ ಒಂಜು ದಿನನ 2 ದಿನನ ಬ್ರೇಕ್ ಕೊರಿಯೇ ಕಂಟಿನ್ಯೂ ಮಲ್ತಿನಿ ಎಂಜಿ ಬೊಕ್ಕ ಶನಿವಾರ ಸ್ಟಾರ್ಟ್ ಆಗಿ ಶನಿವಾರ ಸ್ಟಾರ್ಟ್ ಆಗಿ ನಮ್ಮ ವ್ಲಾಗ್ ಅವು ಸಂಡೇ ಬ್ರೇಕ್ ಕೊರಿಯೇ ಸಂಡೇ ಕಂಟಿನ್ಯೂ ಆಯ್ತು ಬಟ್ ಸಂಡೇ ದುರಾಣೆಲ್ಲ ಪೋದಿತ್ತಿನ ಕಂಟಿನ್ಯೂ ಆಯ್ತು ಸಂಡೇ ಪೋತು ಜೊತೆ ಅಂಚೆ ಕಂಟಿನ್ಯೂ ಆತುಜಿ ಸೊ ಮಂಡೇಗೆ ಬರ್ತೇನೆ ಎನ್ನ ಒಂಜಿ ಕುಜಲ್ ಉಂಡತ್ತ ಈ ಫ್ಯಾನ್ದ ಗಾಳಿ ತೂಲೆಗೆ ನಿಕಲ್ನ ಪಾತೆರ್ನಾಗ ಮೋಸ್ಟ್ಲಿ ಅವು ಜೋರು ತಿರ್ಗು ನಾನು ಕುಜಲ್ ಪೂರ ರಾವೊಂದುಂಟು ಬಾಕಿದ ಟೈಮ್ ಖಾಲಿ ತಿರ್ಗೊಂಡು ಗಾಳಿನೇ ಬರ್ಪುಜಿತ್ತೆ ಗಾಳಿ ಪೂರ ಬರ್ತದೇನೋ ಕುಜಲ್ ಪೂರ ನಿಕಲ್ನ ಪಾತೆರ್ನಾಗ ರಾವೊಂದುಂಟು. ಓಕೆ ಇವತ್ತಿನ ವಿಡಿಯೋನ ಶುರು ಮಾಡೋಣ. ಗೊತ್ತಿಲ್ಲ ಇದು ಯಾವ ದಿನ ಹೋಗಿ ನಿಲ್ತದೆ ತೂಲೆ ಈ ಬಜಾಜ್ ತಗೊಳ್ಳಿರತ್ತೆ ಬಜಾಜ್ ಫೈನಾನ್ಸ್ ತಗೊಳ್ಳು ಸತ್ಯ ಬಂದ್ಪೈತೆ ಯಾಕಂದ್ರೆ ಕಾಲ್ ಬರೋದು ದಿನಕ್ಕೂ ಒಂಜಿ ಇರುವ ಕಾಲ್ದಾದನ ಬರ್ಕೊಂಡು ಬ್ಲಾಕ್ ಮಂತ್ನೆಲ್ಲ ಬೇತೆ ನಂಬರ್ ಹಿಡಿದು ಕಾಲ್ ಮಾಡ್ತೀರಿ ಬೊಕ್ಕ ಪರ್ಸ್ನಲ್ ಲೋನ್ ಕೇಂದ್ರ ಹಾಕುಲಿ ಇಂಟ್ರೆಸ್ಟ್ ಇಜ್ಜಿ ಪಂಡಲ ಪಿರ ಕಾಲ್ ಮಾಡ್ತೀರಿ ಬೊಕ್ಕ ನೆರರೆ ಮನಸ್ಸು ಆಪುಜಿ ಬೊಕ್ಕ ಬಟ್ ಈ ಸಲ ನೆರ್ಕ ಅಂದಿಲ್ಲ ಸಲ ಕಾಲ್ ಮಾಡ್ತಾರೆ ದಯಮಂತದ್ದು ಕಾಲ್ ಮಾಡ್ಪುಜಿ ಹೆಂಗೆ ನಿಕ್ಕಲ್ಲ ಲೋನ್ಲ ಬರ್ಚಿ ದಾಲ ಬರ್ಚಿ ಅಂತ ನೋಡೋಕೆ ಸತ್ಯ ಬಂದ್ಬು ನಾನು ಒಂಜಿ ಅರ್ಧ ಗಂಟೆಗೋರು ಒಂಜಿ ಅಟ್ಲೀಸ್ಟ್ 1 hour ಗೋರ ಅಂಡಲಕಲ್ಲ ಕಾಲ್ ಬರೋಂದು ಪೇಷನ್ಸ್ ಆವಲಿ ಮಾರೆ ಕಲ್ಲ ಏರೇರೆ ಕಾಲ್ ಮಾಡ್ತೀರಿ ಬಜಾಜ್ ಕೇಂದ್ರ ಸಾಕಾಗ್ತದೆ ಅಕ್ಕಲ್ಲ ಇದು ಕೇಸ್ ಪಾಡ್ಗ ನಮ್ಮ ಕಾಲ್ ಮಾಡ್ತದೆ ಟಾರ್ಚರ್ ಕೊರೋನಲ್ಲಿ ಏತು ಸಲ ಕಾಲ್ ಮಾಡ್ತೀರಿ. ಕೂದಲು ಇಲ್ಲಿ ಮಾತ್ರ ಒಣ ಹುಲ್ಲಿನ ಆಗಿದೆ ನೋಡಿ ಅಂತೆ ಎಂತ ಮಾಡೋದು ಹೇರ್ ಕಟ್ ಮಾಡಿಸ್ಲಾ ಹೇಳಿ ಕಮೆಂಟ್ ಸೆಕ್ಷನಲ್ಲಿ. ಏನು ನೋಡಿ ಕನ್ನಡ ನಡುಟು ತುಳು ಚಾನಲ್ ಪಂತೆ ತುಳು ಪಾರ್ದೇರು ಮಾತ್ರ ನಡುಟು ಕನ್ನಡలో ಬರ್ಪೊಮ್ಮೆ ಎಂತ ಮಾಡೋದು ಇಲ್ಲಿ ಕ್ಲಿಪ್ ಉಂಡು ತನಿಷನ್ ಮೀಪಾತ್ ಇದೇ ಬಿಡುತ್ತೆ ಅಂಚ ಆಯಿ ಟಿವಿ ತೂವೊಂದು ಲೆಕ್ಕುಲೊಂದು ಒಂಚು ತೂವೊಂದುಲ್ಲೆ ಸೂಪರ್ ಸ್ಟ್ರೈಕರ್ಸ್ ಬೊಕ್ಕ ಡಾಕ್ಟರ್ ಬ್ರೂನ ತುಪ್ಪೆ ಕೆಲವರ ಪರ್ಮಿಷನ್ ಕೇಂದ್ರ ಅಂಚ ತೂವರೆ ಬಿಡ್ಪೆ ಪರ್ಮಿಷನ್ ಕೇಂದ್ರ ಖಾಲಿ ಸೂಪರ್ ಸ್ಟ್ರೈಕರ್ಸ್ ತೂವರೆ ಮೋಟು ಪಟ್ಲು ತೂವರೆ ಇದಂಚು ಡಾಕ್ಟರ್ ಬ್ರೂನ ತುಲಾಪ್ ಅಂತ ಇನ್ಫಾರ್ಮೇಟಿವ್ ಆದ ಕೂಡತ್ತೆ ಅಂಚ. Let me go out. Light off, fan off malpur. Ayyo. Nerpunala. Koru Yenna koru kaddi koru board koru please koru. ഞാൻ ചുച്ചു എനിക്കിത്തെ കൈ ಕೊರಿಯಾ ಪ್ಲೀಸ್ ಕೊರ್ಲೆ ಅಣ್ಣ ಕಡ್ಡಿ ಕೊರ್ಲೆ ಕೊರಿ ಡಿಯರ್ ಅಲ್ಲ ಕೈಟು ಒಯ್ಪು ಕಡ್ಡಿ ಬೋಲೋಣ ಸಿಟ್ ಖಾರ ಕಡ್ಡಿ ಅವ ಪೂರಲ್ಲ ಕೊರ್ಪೆ ಮದ್ರಿ ಕಡ್ಡಿ ಕೊರು ಡಬಲ್ ಶೇಕ್ ಹ್ಯಾಂಡ್ ಕೊರ್ಪೆ ಖಾರ ಕಡ್ಡಿ ಕೋರು ಖಾರ ಕಡ್ಡಿ ಹೌದಾದ ಡಿಯರ್ ಯಾವ ಡಿಯರ್ ಕೊರ್ಲೆ ಬಲಿಪು
ಏರ್ ಮಾತ ಖುಷಿನ್ ಮಿಸ್ ಮಲ್ತದಿತ್ತಾರೆ ಈತ ದಿನ ಪನ್ಲೇದಾಯ್ಪಣ ಮಸ್ತ್ ದಿನ ಆಂಡತೆ ಆ್ಯಂಡ್ ಖುಷಿನ್ ತೊಚ್ಪಾ ಒಂದೆ ಎನ್ನ ವೀಡಿಯೋಸ್ಟು ಸೊ ಫೈನಲಿ ಇನಿತ ವೀಡಿಯೋಡು ಯು ಮ್ಯಾಟ್ ಖುಷಿ ಕಿನ್ನಿಲ್ ದೀತಿನ ಗೊತ್ತುಂಡತೆ ಐನ್ ಕಿನ್ನಿಲು ಏರಾಣೆಲ್ಲ ಪೊಸ ಬೇರೆ ಆದಿತ್ತಿನ ಅಕಲೆ ಗೊತ್ತು ಪುಜಿ ಐನ್ ಕಿನ್ನಿಲೆಲ್ಲ ಒನ್ ಬೈ ಒನ್ ಒರಿ ಬತ್ತದು ಕೊನ ಏರು ಏನ್ ಬ್ಯಾಂಗ್ಳೂರ್ ಪೋನಾಗ ಆ್ಯಕ್ಚುಲಿ ರಡ್ಡು ಕಿನ್ನಿ ಒರಿದಿತ್ತಂಡು ಪಿರ ಬನ್ನಾಗ ಆ ರಡ್ಡು ಕಿನ್ನಿಲ್ಲ ಪತ್ತೊಂದು ಪೋತೇರಿ ಸೊ ಟಾಟಾ ಬೈ ಬೈ ಸಿ ಯು ಪಂಡದ ಐಕುಲ್ ಪೋತ ಆ್ಯಂಡ್ ಇತ್ತೆ ಸ್ಪಾರ್ಡ್ ಫಸ್ಟ್ ಒಂದು ಫ್ರೂಟ್ ತೂಲೆಗೆ ಒಂದು ಫ್ರೂಟ್ ಅನ್ಕೋತು ಜಿ ರಿಂಕಲ್ ಪೂರ ಕಟ್ಟದು ನುಂಗುದುಂಡು ಸಪ್ರೇಟ್ ಅದ್ದೀತೀರ ಅಂದು ಯಾನು ಒಂದು ಅಪ್ಪ ಫ್ರೂಟ್ ತೂಕ ಅಂತೂವರೆ ಪೋಯ್ನಿ ಬೊಕ್ಕ ದೆತ್ತೊಂಜಿ ಕೇನರೆಲ್ಲ ಪೋಯ್ಜಿ ಒಂದು ದಾದ ಅಂದು ಸೊ ಬಯ್ಯ ಪಂಡ ಆಲ್ಮೋಸ್ಟ್ 7:30 ದಾದನ ಆದಿತ್ತಂಡ ಆ ಟೈಮಾಗ ಎಂಕುಲು ಸಿಟಿ ಸೆಂಟರ್ಸ್ ಪಾರ್ಕ್ ಬೈದ ಟು ಬೈ ಸಮ್ ಗ್ರಾಸರಿ ಶಾಪಿಂಗ್ ತಿಂಗೋಲ್ದು ಒಪ್ಪುಣತೆ ಅವೆಂದೆ ತೊನರೆ ಎಂದು ಬೈದಿನಿ ತನಿಷನ್ ಬುಡ್ದು ಪೋದಿತ್ತ ಬೊಕ್ಕ ಇಲ್ಲಾಗ್ ಬತ್ತಿ ಬೊಕ್ಕ ವನಸ್ ಮಂತೊಂದುಲ್ಲೆ ವನಸ್ಗೆ ತಿನಿ ಕೋರಿ ರೊಟ್ಟಿ ನಮ್ಮ ಫೇವ್ರೇಟ್ ಅತೆ ಯಾನವೆನ್ ತಿನ್ನೊಂದುಲ್ಲೆ ಬಟ್ ತಿನ್ನಾಗ ಒಂಜಿ ದಾದಾಂಡಲ ತೂಕ ಪಂಡ ಈ ಜೋಕುಲ್ ಇತ್ತಂಡ ಅವಲ ಸರಿ ತೂವರ ಪುಜಿ ಟಿವಿ ದಯಪಂಡ ಜೋಕುಲ್ ಏಪಲ ಗೊಂಬೆ ಪಾಡೋನ್ ತೂವೊಂದು ಫಿರತೆ ಸೊ ಅನ್ಷಾದ ಯಾನ್ ಲವ್ ಗೊಂಬೆನೇ ಗತಿ ಅಂತ ತೂವೊಂದುಲ್ಲೆ ನಮ್ಮ ಇನಿ ಟ್ಯೂಸ್ಡೇ ಡುಲ್ಲ ನಡುರಾತ್ರಿ ಆಯ್ತು 9 o'clock ಆತಂಡು ಎಂಕುದು ಪೆಲಕಾಯಿ ನಾಡರೆ ಪೋಂದು ಪೋಂದುಲೆ ಪೆಲಕಾಯಿ ಐಸ್ ಕ್ರೀಮ್ ಎಂಚ ಪಿದರ್ದೆ ನೋ ಮೈ ಗಾಡ್ ರಾಶಿ ಕೊಟ್ರ ಯಾನ್ ಇಲ್ಲಡ ಡ್ರೆಸ್ ಇಟ್ಕೋಡು ಮೇರ್ಪೋಸ ಡ್ರೆಸ್ ಪಾರ್ದೆ ಐಸ್ ಕ್ರೀಮ್ ತಿನ್ನರೆ ಪೋಂದುಲೆ ಬರ್ಪರ ನಿಕುಲು ಇಂದೆ ದಾಜು ಗೊತ್ತುಂಡೆ ಯಾನಿನಿ ಕುಜಲ್ ತುಲೆಗೆ ಯಾನಿನಿ ಯಾನ್ ಓಡ್ತಿದ್ದರ್ದೆ ಬಾಲೆ ತುಲ ಯಾನಿನಿ ಮಧ್ಯಾಹ್ನ 5 o'clock ಜೆತ್ತೆ ಇತ್ತೆ ಲಕ್ಕಿನಿ ಇತ್ತೆ ಜಸ್ಟ್ ರೈಟ್ 9 o'clock ಗೆ ಹೆಂಗ್ ಜೋರ್ ನಿದ್ರೆ ಬರೋದುಂಡು ಬಟ್ ಐಸ್ ಕ್ರೀಮ್ ಪನಿ ಕೂಡಲೇ ನಿದ್ರೆ ಪೂರ ಬಲ್ತೀನಿ ಲೆಟ್ಸ್ ಗೋ ಎಂಕಲ್ಲ ಫಸ್ಟ್ ಪ್ಲಾನ್ ಇತ್ತೀನಿ ಒಂಜಿ ಪೆಲಕಾಯಿ ನಾಡೋನ್ ಪೋಕ ಅಂದು ಒಲಾಂಡಲ ತಿಕ್ಕುಂಡ ತೂಕ ಅಂದು ಕಾಸ್ಟ್ರೀಟೆಡ್ ಅಲ್ಪ ಮುಲ್ಪ ಪೂರ ಪೋದ್ ನಾಡ್ಯ ಓಲ್ಲ ತಿಕ್ಕಿಜಿ ಕಾಯಿ ಪೆಲಕಾಯಿ ತಿಕ್ಕಂಡು ಕಾಯಿ ಬೊರ್ಚಿತ್ತಂಡು ನಮಕ್ ಪರ್ಂದು ದಿನ ಪೆಲಕಾಯಿ ಬೋಡಿತ್ತಂಡು ನಮಕ್ ತೇರೆಗ ಕೊರರೆ ಇತ್ತಂಡು ಸೊ ಅಂಚ ಅದು ಪೂರಾ ಕಡೆಲ ನಾಡಿಯ ಓಲ್ಲ ತಿಕ್ಕಜಿ ಸೊ ಫೈನಲಿ ಅವು ಪ್ಲಾನ್ ಫ್ಲೋಪ್ ಆಂಡ್ ಬಟ್ ಇತ್ತೆ ಎಂಕುಲ್ ಬೈದಿನಿ ಮಣ್ಣಗುಡ್ಡೆಡುಪ್ಪು ನಂಚಿನ ನ್ಯಾಚುರಲ್ಸ್ ಐಸ್ ಕ್ರೀಮ್ ಪಾರ್ಲರ್ ನ್ಯಾಚುರಲ್ಸ್ ಜೆಸ್ ಅಂಡ್ ಡೇಸ್ ಅನ್ ಪನ್ನೊಲಿ ಇಡೇ ಬೈದ ಯಾನಂತೂ ಫಸ್ಟ್ ಟೈಮ್ ಬೈದಿನಿ ಯಾನು ತಿನ್ನೆ ಐಸ್ ಕ್ರೀಮ್ ಅಲ್ಲೇ ಒಂದು ಈರೋಲ್ದ ಐಸ್ ಕ್ರೀಮ್ ಓ ಮೈ ಗಾಡ್ ನೇತ ಬಗ್ಗೆ ಅಂತಾದ ಪನೋಡು ನೆಕ್ ಪದನೇ ಬರ್ಪುಜಿ ಆತು ಪುಗರರೆ ಉಂಡೆ ಎಂಕ್ ಆತು ಶೋಕುದ ಐಸ್ ಕ್ರೀಮ್ I have fallen in love with this ice cream. ತಿನ್ನಂಚಿನ ಫಸ್ಟ್ ಐಸ್ ಕ್ರೀಮೇ ಸೂಪರ್ ಹಿಟ್ ಆದಿತ್ತಂಡು ಎಂಕುಲ್ ತಿನ್ನಂಚಿನ ಕೆಲವೊಂಜಿ ಐಸ್ ಕ್ರೀಮ್ ದ ಪುದರು ಬೊಕ್ಕ ರೇಟ್ಲ ಪಾಡ್ದೆ ನಿಕುಲಿಡೆ ಬಲೆ ಮುಲ್ತ ಮೆನ್ಯೂ ಕಾರ್ಡ್ ತೂನಗನೆ ಆ ಪಿಕ್ಚರ್ಸ್ ಪೂರ ತೂನಗನೆ ನಿಕಲೆಗ್ ಆಸೆ ಅಪ್ಪುಣ ಐಸ್ ಕ್ರೀಮ್ ತಿನ್ಕ ಅಂದು ಸೊ ಮಸ್ತ್ ಜನ ಬೈದಿತ್ತೇರು ಕತ್ತಲೆ ಆಂಡಲ ಐಸ್ ಕ್ರೀಮ್ ತಿನ್ನೊಂದಿತ್ತೇರು ಪೋಂದಿತ್ತೇರು ಇಲ್ಲಾಗ ಸೊ ಮಿಸ್ ಮಲ್ಪಂದೆ ಇಡೆ ಬೈದು ಜಡ ಬತ್ತದು ಮುಲ್ತ ಐಸ್ ಕ್ರೀಮ್ನವರ ಟ್ರೈ ಮನ್ಪಲೆ ವೆರೈಟೀಸ್ ಆಫ್ ಶೋಕುದ ಐಸ್ ಕ್ರೀಮ್ ಉಂಡು ಸೊ ಎಂಕಲ್ನ ಟ್ಯೂಸ್ಡೇ ಕತ್ತಲೆ ಇಂಚ ಇತ್ತಡು ವನಸಾದ ಒಂಜಿ ಶೋಕುದ ಐಸ್ ಕ್ರೀಮ್ ತಿಂದದು ಇಲ್ಲಾಗ್ ಪೋಯ ಜೆತ್ತ ಓಕೆ ದಟ್ಸ್ ಆಲ್ ಫಾರ್ ಟುಡೇ ಯಾನಿಕಲೆಗ್ ಪಿರ ತಿಕ್ಕು ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪೊಸತಾಯಿನ ವೀಡಿಯೋಡು ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್